Hii Lovebirdz Family guys, good evening ಮಾತ್ರೆಗ್ಲ ಇನಿತ ವ್ಲಾಗ್ ತೂವೊಂದು ಪರ್ ಮದಿಮೆದ ವ್ಲಾಗ್ ಐಡ್ದುಂಬು ಮದಿಮಯನಿಲ್ನಾಗ ಪೋತಿನ ಒಂಜಿ ಕ್ಲಿಪ್ಪಿಂಗ್ ಪಾಡೊಂದುಲ್ಲೆ ಮದ್ರಿಂಗಿಗೆ ಪೋತಿತ್ತ ಇಂಕಲು ಮದಿಮಯರು ಒಣಸ್ ಮಂತೊಂದುಲ್ಲೆ ತೂವೊಂದು ಪರ್ ಬೇತ ಪುರ ಆತ್ ಕ್ಲಿಪ್ಪಿಂಗ್ ಅಂದೆ ಇಜ್ಜಿ ಮೂಲು ಒಂತೆ ವಿಡಿಯೋಸ್ ದೇ ಇದೆ ಆತೆ ಅಂಚನೆಗಲ್ಲ ಸಾನ್ ಬಾಬಾ ಮೂಲ ಡ್ಯಾನ್ಸ್ ಸ್ಟಾರ್ಟ್ ಮಂತದೇರು ತೂವೊಂದು ಪರ್ ಬಾರಿ ಖುಷಿಟ್ ಒಂಜಿ ಬಾಲೆ ತೆಗೆದಿತ್ತಂಡು ಸೊ ಐತೊಟ್ಟುಗು ಹಾರ್ಲ ಡ್ಯಾನ್ಸ್ ಮಂತೊಂದುಲ್ಲೆರ್ ಅಂಚನೆ ಇನಿತ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಗುಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೀರಿ ಸಬ್ಸ್ಕ್ರೈಬ್ ಮಂತೊನ್ನೆ ಗೈಸ್. ಬಾಲಂತುಲೆ ಬಾಲ ಒಪ್ಪದಾದೆ ರೋಡ್ ಕಾರ್ತಿಕ್ನೆಲ್ಲ ಬೈದ ಫುಲ್ ಡ್ಯಾನ್ಸ್ ಎಂಟ್ರಿ ಅವನು ಅವೇ ಇನ್ನಿದ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದುಂಬು ಫಸ್ಟ್ ಗಿತ್ತೆ ಅನ್ನಿಕ್ಲೆಗೆ ನಮ್ಮ ಮಾಮ್ಸ್ ಕಿಚನ್ ದಾದ ಮಾತಾಯಿನಿ ಆ ಒಂದೊಂದು ತೋಚ್ಪಾವೆ ಪೋಯ್ ಗೈಸ್. ನಮ್ಮ ಮಾಮ್ಸ್ ಕಿಚನ್ ಮೆತ್ತದ ಮರ್ದು ದೀತೆ ಅಂತಲೇ ಮೆತ್ತದ ಮರ್ದು ಮೆತ್ತದ ಲೇಹ ರೆಡಿ ಆವೊಂದುಂಡು. ಸೊ ಒಂದೇನೆ ಪೆದ್ಮೆದಿಗ್ಲ ಕೊರಲಿ ಅಂಚನೆ ಪೊಂಜೋಕ್ಲು ಮಲ್ಲ ಆಪಿಡ್ತುಲೆ ಆ ಟೈಮ್ ಇಡ್ಲ ಒಂದೇನೆ ಕೊರಲಿ. ಸೊ ಫಸ್ಟ್ ಇನಿ ಮೆತ್ತದ ಮರ್ದು ಆವೊಂದುಂಡು. ನಮ್ಮ ಮಾಮ್ಸ್ ಕಿಚನ್ದ ಗಾರ್ಡನ್ಗೆ ಬೈದತುಲೆ ಲಾಸ್ಟ್ ಟೈಮ್ ನಿಕ್ಲೆಗೆ ತೋಜಾದಿತ್ತೆ ಗೊಂಡೆ ಪೂತ ಪೂರ ಆತಂಡು ಒಂದು ಏನೇ ಸನ್ವಿ ಏನೇವು ಗೊಂಡೆ ಹೆಂಗಿನ ಗೈಸ್ ತುಲೆ ದಾದೇವು ಬ್ರಾಕ್ಲಿ ಎತ್ತಪ್ಪು ಬ್ರಾಕ್ಲಿ ಈ ಕಲರ್ ಉಪ್ಪುಂಡೆ ನಾಯಿ ಕೊಡೆ ಆತನ್ ಗೈಸ್ ಐಕೋಸ್ಕರ మీరు ಬ್ರಾಕ್ಲಿಗೆ ಅವೇನ್ ಮಶ್ರೂಮ್ ದಂಚೊಂಡತೇವು ಮಶ್ರೂಮ್ ಓ ಮಶ್ರೂಮಾ ಅಲ್ಲೇ ಮೂರ್ತಿದೆ ಮಶ್ರೂಮ್ ಆತನಿಗೆ ಸಾನ್ವಿನ ಏನೇ ಜೋಕುಲ್ನ ಫುಡ್ಲ ಒಂದುಂಡು ತೂ ಒಂದು ಪರ್ ಸೊ ಮಲ್ಟಿಗ್ರೈನ್ ಸಿರ್ಲ್ಯಾಕ್ 6 ಮಂತ್ ಹಿಡಿದು ಮಿತ್ತದ ಜೋಕುಲೆ ಕೊರ್ಪಿನ ಅಂಚಿನ 2 ಇಯರ್ ಮುಟ ಸೊ ಮಲ್ಟಿಗ್ರೈನ್ ಸಿರ್ಲ್ಯಾಕ್ ಸೀಡ್ಸ್ ಡ್ರೈ ಫ್ರೂಟ್ಸ್ ಮಾತ ಪಾಡ್ದು ಮಲ್ಪಿನ ಅಂಚಿನ ಒಂದು ಸಿರ್ಲ್ಯಾಕ್ ರೆಡಿ ಆತನ್ ಗೈಸ್. ಬೋರ್ಡ್ ಸ್ಕ್ರೀನ್ ಬರೋದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲಿ ನಿಕ್ಲೆಗೆ. ರೆಡಿ ಆಯ್ತು ಸೊ ನಿಕ್ಲು ಎಂಟ್ರು ತಗೊಂಬತ್ತಾರೆ ಇನಿ ಮದಿಮೆದ ಬ್ಲಾಗ್. ಸೊ ಎಂಚ ಆಪುಣಂದು ಗೊತ್ತುಜ್ಜಿ ಕೊರ್ಲುಡು ಆಪುಂಡು ಲಾಸ್ಟಿಗೆ ಬುಲ್ಪುನ ಸೀನ್ ಉಂಡ ತೆಲ್ಪುನ ಸೀನ್ ಉಂಡ ಗೊತ್ತಿಜ್ಜಿ ಯಾಕಲ್ಲ ಮದುಮಲೆ ಅದಕ್ಕೆಲ್ಲ ಕಂಪುತ್ತಿರ್ತಿಲ್ಲ ಅವನು ಗುಡ್ಡೇಡು ಪುರ ಫೋಟೋಶೂಟ್
ಓಪನ್ ಮಾಡ್ತೀರಿ ಕಾರ್ತಿಕ್ ನೋಟು ಮಧ್ಗಾಟ್ ಬರೋದು ಮೊಬೈಲ್ ಇರ್ಬೇಕಾಗಿ ಇದ್ದಾಗ ನಮ್ಮ ಹಾಲಿನ ಭಾರಿ ಹುಡುಕ್ತೇವೆ ಬನ್ನ ಎಡ್ಡೆ ರೀತಿ ಹಾಲು ಈನ ಬಂಡಲ್ ಅದನ್ನು ಪೂರ ಕತ್ತು ಕೊಡ್ದು ಎಡ್ಡೆ ಒಂದೆಟ್ಟು ತಾಂಕದು ಗೀತು ಮಲ್ಲ ಮತ್ತು ಇನ್ನಿತ ನೋಡು 15 ಕಾರ್ಯಕ್ರಮ ಎಡ್ಡೆ ರೀತಿ ಮಲ್ತದೆ ಸಂಪನ್ನ ಮಲ್ತ ಎಡ್ಡೆ ರೀತಿ ದೇವರದ ಇಟ್ಟು ಪೂರಾ ಕೆಲಸ ನಮ್ಮ ಎಡ್ಡೆ ಕ್ರಮ ನಮ್ಮ ಪುಣ್ಣ ಮಗನೇ ದಾಲ ಗುರ್ತಿಜಿ ಅವರಿಗೆ ಗೊತ್ತು ಕುಟುಂಬದಲ್ಲಿ ಪುಣ್ಣ ಆಡಲ್ಲ ಮನಿ ಕ್ರಮದ ಪ್ರಕಾರ ಪನ್ಪಿನಿ ಅಂಚಾದ ನಾನು ಲೆಸಂ ಅಲ್ಲಿ ಈನ ಕೆಂಡಲ್ಲ ಇದ್ದಿದ್ದು ಮನೋರು ಚಾವ ಅಲ್ಲಿ ಎಡ್ಡೆ ರೀತಿ ತಾಂಕದೆ ಅಲ್ಲಿಗೆ ದಾಲ ಬಾರ ನಿಗಲ ದಾಂಪತ್ಯ ಜೀವನ ಎಡ್ಡೆ ಸುಖಮಯ ಓಡ್ ಬಂದು ಎಂಗಲ ಕೊಂಡ ನಿಗಲೇ ವಚ್ಚಿದ್ರು ಆಳುಮಗೆ ಫೋನಾಗ ಬಂದಾಗ ಮಾತಾಡೋ ಚೂರು ಅಂಚಿಂಚಿ ಪೋಪನ ಆಕ್ಟಿವಿಟಿ ಜಾಸ್ತಿ వాళ్ళ రాత్రి లేట్ ఆಗಿ ಬರ್ತಿಂದ ಬಾಗಿಲು ಒಂಜಿ ಪಡೋಚಿ ಐದು ಬರ್ಪಲೆಗ ಮಲ್ಪಡ್ಚಿ ಅಂಚ ಒಕ್ಕ ಕೊರ್ಲುಡೆ ಹಾಕಲು ಉಪ್ಪಲೆಗ ಮಾತಿರ್ಲದ ಮಕ್ಕಳಿಗೆ ಹಾರೈಸಿ ಜಾಸ್ತಿ